ಹಾಯ್ ನಮಸ್ಕಾರ, ಪ್ರಿವಿ ಬ್ಲಾಗ್ಸ್ಗೂ ಸ್ವಾಗತ. ಸೊ ಇನ್ನು ಆನಿತೆ ಕಾಂಡೆ ಬೇಗ ಬತ್ತಿತ್ತೆ ಇಲ್ಲಾಗ ಮೂಳೂರ್ಗು ಅಂಚದಾದ ಪಂಡ ಇಂಕ್ಲೊಂದು ಫ್ಯಾಮಿಲಿದೆಲ್ಲ ಮದಿಮೆ ಉಂಟು ಆಯ್ತಾ. ಮಾತ ಸಾರಿ ಬ್ಲೌಸ್ ಮಾತ ಅಮ್ಮಡ ಸ್ಟಿಚ್ ಮಲ್ಪರ ಕೊಡ್ದಿತ್ತೆ ಅಂಚದ ಪತಂ ಪೋಕ ಬಂದು ಬೊಕ್ಕದಾದ ಪಂಡ ಈತ ನಡಿಗೆ ಡಿಂಪಿಲ ಬರೋಂದುಲ್ಲ ವಿಷಯದಾದ ಪಂಡ ಎಲ್ಲ ಮಾರ್ನಿಂಗ್ ಪ್ರೀತು ಬರೋಂದುಲ್ಲೇರಿ ಇಂಡಿಯಾಗ. ಸೊ ಅಂಚದೊಂಚೂರು ಖುಷಿ ಮಂಚಿರತ್ತು ಮಸ್ತ್ ಖುಷಿ ಅವನುಂಡು ಅಂಚಾರು ಬಂದಾಗ ಅರೆ ಕೊಂಚ ದಾದಾಂಡಲ ಸರ್ಪ್ರೈಸ್ ಮಲ್ಪಗ ಪಂದೇನೊಂದುಲ್ಲೆ ಪಂಡ ಗೋಲ್ಡ್ ಗಿಫ್ಟ್ ಮಲ್ಪಗ ಅಂದು ಪಂಡ ಬಾಕಿದು ಮತ್ತೆ ಸರ್ಪ್ರೈಸ್ ಮಂತನ ಆಯ್ಕೆ ಆತ ವ್ಯಾಲ್ಯೂ ಪೂಜೆ ಇದೆನ್ನ ಲೆಕ್ಕಡ ಪಂಡ ನಮ್ಮೊಂಜಿ ಇನ್ವೆಸ್ಟ್ಮೆಂಟ್ನಾಗ ಆಯ್ತ ವ್ಯಾಲ್ಯೂ ನೆಕ್ಸ್ಟ್ ಅಕ್ಲೆಗ ಕೊರ್ನಾಗ ಆಯ್ತ ವ್ಯಾಲ್ಯೂ ಆತೆ ಪೊಡು ಪ್ಲಸ್ ಆಯ್ತು ಜಾಸ್ತಿನೇ ಅವಡೊಂದು ಅದಕ್ಕೋಸ್ಕರ ಅನ್ನ ಗೋಲ್ಡ್ ಗಿಫ್ಟ್ ಮಲ್ಪಗ ಅಂದ ಇನ್ನೊಂದುಲ್ಲೆ ಅಂಚದೀತ ಗೋಲ್ಡ್ ಪರ್ಚೇಸ್ ಮಲ್ಪರ ಪೋಡು ಎನ್ನ ಸೇವಿಂಗ್ಸ್ ಹಿಡ್ದು ಏತ ಹಾಕೊಂಡು ಆತ ಒಂಜಿ ಅಮೌಂಟ್ದ ಕೊರ್ಕ ಪಂದೆ ಇನ್ನೊಂದುಲ್ಲೆ. ಸೊ ಓ ಗಿಫ್ಟ್ ಮಲ್ತೊಂದುಲ್ಲೆ ದಾದ ಪಂದೆ ಅಲ್ಪ ಪೋಯ್ ಬೊಕ್ಕ ಪನ್ಪೆ ಬೊಕ್ಕ ಮಸ್ತ್ ಖುಷಿಲ ಅವನುಂಡು ದಾಯಪಂಡ ಫಸ್ಟ್ ಟೈಮ್ ಆತ ಮಲ್ಲ ಅಮೌಂಟ್ದ ಒಂಜಿ ಗಿಫ್ಟ್ ಮಲ್ತೊಂದುಲ್ಲೆ ಪಂದೆ. ಬಟ್ ಅರೆ ಗೊತ್ತಿಜ್ಜಿ ಅರೆಂಚ ರಿಯಾಕ್ಟ್ ಮಲ್ಪರು ಗೊತ್ತಿಜ್ಜಿ ಪಂಡ ಅರ ಮಸ್ತ್ ರಿಯಾಕ್ಟ್ ಮಲ್ಪುಜೇರು ನಾರ್ಮಲ್ ಅದಂತನ್ವೇರು. ಬಟ್ ನಾವು ಮತ್ತು ಗರ್ಲ್ಸ್ನಾಗ ಮತ್ತಂಚು ವಾವ್ ಅನ್ಬತ್ತೆ ಅಂಚಗಾಲ ಇಜ್ಜಿ. ಸೊ ತೂಕ ಇಂಚಿನ ಗಿಫ್ಟ್ ಪರ್ಚೇಸ್ ಮನ್ಪಂದು ಅಲ್ಪ ಪೋಯ್ ಬೊಕ್ಕ ಪನ್ಪೆ ನಾನು ಅಲ್ಪ ತಿಕ್ವೆ ಬಾಯ್. ನಮಿತ್ತೆ ರೀಚ್ ಒಂದು ಬತ್ತ ನಮಿತ್ತೆ ಮಹಾಲಕ್ಷ್ಮಿಗೆ ಪೋಕ ದಯಪಂಡ ನಮ್ಮ ಆಲ್ಮೋಸ್ಟ್ ಮಹಾಲಕ್ಷ್ಮಿಗೆ ಪೋಪುನಿ ದಯಪಂಡ ನಮ್ಮ ತುಂಬುಡು ದಿಂಚಲ ನಮ್ಮ ಅಲ್ತ ಓನರ್ ನಮ್ಮ ಪಪ್ಪ ಎಲ್ಲ ಕ್ಲೋಸ್ ಇತ್ತೇರು. ಸೊ ಅಂಚಾದ ನಮ್ಮ ಆಲ್ಮೋಸ್ಟ್ ಅಡೆಗೆ ಪೋಪುನಿ ಇತ ಪೋಂದಿಲ್ಲ ಬಟ್ ಟ್ರಾಫಿಕ್ಲ ಉಂಡು ದಾದ ಪರ್ಚೇಸ್ ಮನ್ಪು ಅಂತ ಅಲ್ಪ ಪೋದು ಪನ್ಪ ಮಾಮಿಲ ಉಲ್ಲೇರು ಸೆಲೆಕ್ಷನ್ ಮಾತೆಲ್ಲ ಪನ್ಪೋದು ಮಾತೇವೆ. మొన్న పప్పాయ ఈర్పాడు ఆపుచేది మస్తు సాఫ్ట్ ಫ್ಲೆಕ್ಸಿಬಲ್ ನಾಲೆಡ್ಜ್ 15 ಅವಳಿಜ್ಜಿ 15 600 ಉಂಟು. ದವಸಿನ ಎಲ್ಲರೇ ಒಮ್ಮ ಮಾಡ್ತಾರೆ ಹೀಗೆ ಎಂತ ಬೇಟ ಮಾಡ್ತು ಕೊಡುದು ವೈಟ್ ಮನ್ಪು ಅರೆ ಆಯ್ತು ಕೊತ್ತಂಬರಿ ಅಂಚನೆ ಮನ್ಪು ವೆಯ್ಟ್ ಆತ ಬೋರ್ಡ್ ಫಿನಿಶಿಂಗ್ ಆಗ್ಬಿಡ್ತು ಎನಿ ಟೈಮಲ್ಲಿ ಅದೇ 3 ಗ್ರಾಮ್
ಎಸ್ ಎಸ್ ಓಕೆ ಓಕೆ ಮೇಡಮ್ ಓಕೆ ಸರಿ ಹೌದು, ಅದಕ್ಕೆ ನಾವು ಯೋಚನೆ ಮಾಡಿ ನಮ್ಗೆ ತಗೊಳ್ಳುವಾಗಲೇ ಉಂಡ ಈಗ ಹೋದಾಗ ಬರ್ತದೆ 4 ಗಂಟೆ ನಮಗೆ ದೊಡ್ಡ ಏತ್ ನೋಡಿ ಇಲ್ಲಿ ಒಂದು ಓಕೆ ಈ ಸೈಡ್ ಶೋಕಣ ಏತು ನೀಟ್ ಹಾಂ ತೋರಿಸ್ಕೊಂಡು ಆಯ್ತಾ ಸೊ ಎಂಕಲ್ನ ಗೋಲ್ಡ್ ಶಾಪಿಂಗ್ ಅಂಡು ತುಯ್ಯರತ್ತ ಸೊ ಯಾನ ಹಸ್ಬೆಂಡ್ ಕಡ ಗಿಫ್ಟ್ ಮಾಡ್ತೆ ಒಂದು ಮಸ್ತ್ ಆಸೆ ತಂದ್ರೆ ಅರೆಗೆ ಕಡ ಗಿಫ್ಟ್ ಮಾಡ್ಕೊಟ್ಟು ಬಂದು ಇದು ಯಾನ್ ಅರ್ನ್ ಮಾಡ್ತೀನಿ ಅಂಚಿನ ಅಮೌಂಟ್ ಹೊಡ್ದು ಅರೆಗೆ ಯಾನ್ ಗಿಫ್ಟ್ ಮಾಡ್ಪುನ ಹಿಡ್ದು ಹಿಂಗೆ ಮಸ್ತ್ ಖುಷಿ ಆವೊಂದುಂಡು ಬೊಕಂಜಿ ಪ್ರೌಡ್ ಫೀಲ್ ಆವೊಂದುಂಡು ಎಂಕೆ ಅಂಚದು ಮಸ್ತ್ ಖುಷಿ ಆವೊಂದುಂಡು ಯಾನ ಯಾಪಾರೆಗ್ ಅವೇನು ಗಿಫ್ಟ್ ಮಲ್ಪೇನು ಅಂಚ ಆವೊಂದುಂಡು ಎಲ್ಲ ಕಾಂಡೆ ಮುಟ್ಟ ಕಾಪಾಡತ್ತ ಪಂದು ಬೊಕೊಂಚಿದಾದ ಪಂಡ ಇತ್ತೆ ಸೈಜ್ ಏನು ಗೊತ್ತೊಂದೆ ಬೊಕ್ಕ ಪಂದು ಬೈದು ಒಂಜಿ ಒಳ್ಳೆ ಸೈಜ್ ಕರೆಕ್ಟ್ ಆಯ್ಜಿಂದ ಅಂಡ ಎಕ್ಸ್ಚೇಂಜ್ ಮಲ್ಪ ನೆಕ್ಸ್ಟ್ ಏನೇ ಬರ್ತದೆ ಪಂದು ಅಂಚಿತ್ತೆ ಪತಂಪು ಒಂದೊಳ್ಳೆ ಅಮೌಂಟ್ 2,00,000 ಇದು 2,09,000 ಮುಟ್ಟ ಅಂಟು ಅಂಚ ಪೊಯ್ನಮ ಐತೆ ಕಾರ್ ವಾಶ್ ಕೊಡ್ದಿತ್ತೆ ಡಿಂಪಿ ಅಲ್ಪಲಲ್ಲ ಡಿಂಪಿ ಆತ ದೂರಡಲ್ಲ ಕಾರ್ ವಾಶ್ ಕೊಡ್ದಿತ್ತೆ ಸೊ ಇತ್ತೆ ಬಾಲೆನು ಮುಲ್ಪನೆ ಪಿಕ್ ಮಂತೆ ನಾನು ದುಪ್ಪುನಿ ನಮ್ಮ ದೇಸಿ ಅಡ್ಡ ಉಂಡತೆ ಅಲ್ಪ ಕಾರ್ ವಾಶ್ದ ಉಂಡು ಸೊ ಇತ್ತೆ ಪೂ ಒಂದಿಲ್ಲ. ಹಾಯ್ ಹಲೋ ನಮಸ್ಕಾರ, ಪ್ರೀತಿ ವ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇದು ಗಂಟೆ ರಾತ್ರಿ 12:09 ಎಂಕುಲು ದಾದ ಪಂಡ ಗಿಫ್ಟ್ ಮಾತ ಪರ್ಚೇಸ್ ಮಾಡ್ತಿದ್ದದೆ. ಸೊ ಅಂಚ ಪ್ರೀತಿಗೂ ಏರ್ಪೋರ್ಟ್ಗೆ ಹೋದ್ಲ 90 ಮುಲ್ಪ ಕೊರ್ಕ ಅಂದೆ ನೊಂದಿತ್ತ ಆಂಡ ಪ್ರೀತು ಸೀಕ್ರೆಟ್ ಆದ ಇಂಗ್ಲ ಗೊತ್ತಿಜನಕ ಬರೋಂದುಲ್ಲ ಇರ್ಪಂಡ ಎಂಕೊಂಜಿ ಬೇತೆ ಟಿಕೆಟ್ ಕಡಪದಿತ್ತೇರು ಬಟ್ ದುಂಬೆ ಬರೋಂದುಲ್ಲ ಇರ್ಪಂದ ಒಂಜಿ ಗೆಸ್ ದಯಪಂಡ ಅರ್ನ ಕಾಲ್ ಬಯಡ್ ಬೊಕ್ಕ ಕನೆಕ್ಟ್ ಆವೊಂದಿಜ್ಜಿ ಹೆಂಗ ಪುನರ್ ಫ್ಲೈಟ್ ಉಲ್ಲೇರ್ ಪಂದ್. ಸೊ ಐಕ್ ಅರೆಕ್ ಆರೆಂಗ್ಲೇ ಸರ್ಪ್ರೈಸ್ ಕೊರ್ರೆ ಬರೋದಿಲ್ಲ ಬಟ್ ನಮ್ಮ ಸೆಕೆಂಡ್ ಪ್ಲ್ಯಾನ್ ದೀದಿತ್ತ. ಸೊ ಐಕೋಸ್ಕರ ನಮ್ಮ ಇದು ರೆಡಿ ಆದಿಲ್ಲ ಯಾನ್ಲ ಬಾಲೆಲ್ಲ ಬೊಕ್ಕ ರೂಮುಡ್ ನಮ್ಮ ಡೆಕೋರೇಷನ್ ಮತ್ತು ಮಲ್ತದರೆಗ್ ಗಿಫ್ಟ್ ಪ್ರೆಸೆಂಟ್ ಮಲ್ಪಗ ಪಂದ್ ಎನ್ನದ. ಸೊ ಅಂಚದು ಅರೆಗ್ಲ ಗೊತ್ತಿಜ್ಜಿ ಇದಾದ ಗಿಫ್ಟ್ ಕೊರೊಂದುಲ್ಲ ಪಂದ್. ಸೊ ಎಂಚ ಒಪ್ಪಂಡು ತೂಕ ಸರ್ಪ್ರೈಸ್ ಕೊರಬದಲ್ಲ ಆಲ್ರೆಡಿ ಸರ್ಪ್ರೈಸ್ ರೆಡಿ ಮಾಡಿ. ಅಯ್ಯೋ ಇದು ಚೋಚಿದ್ದಾರೆ ಇದು ನಾಟಕ ಸ್ಟಾರ್ಟ್ ಮಾಡಿ ಯಾರಿರೋ ಮಾರ್ನಿಂಗ್ ಸರ್ಪ್ರೈಸ್ ವರ್ಕ್ ಅಂದಿನಿ ಚೋಚಿದ್ದಾರೆ ಇದು ಈಗ ಮುಷಿಟ್ ರೂಪಾಯಿ ನಾರುಣ ನಾನು ಮುಷಿಟ್ ರೂಪಾಯಿ ಇದು ಚೋಚಿದಾರ ಉಮ್ಮ ಬಬ್ಲಿ ಉಂಟು ಇದು ಚೋಚಿದ್ದಾರೆ ಇದು ದಾದ ಉಳ್ಳಲ್ಲ ತಂಬಲೆ ಡುಮ್ಮ ಕಂಡೀಷನ್ ಐ ಯೂಟ್ಯೂಬ್ ಇಂದ ಕನೆಕ್ಷನ್ ಕೊರೋನಾ ಆಮೇಲೆ ಆ ಬಾಟಲ್ ವೆಲ್ಕಮ್ ಹೋಮ್. ಥ್ಯಾಂಕ್ ಯು. ಅದು ರೆಡಿ ಆಗಿದೆ ರೆಡಿ ಆಗಿದೆ ಸರ್ಪ್ರೈಸ್ ಕೊಡ್ಕ ಆಯ್ತು ಬಾಬಾ ಬಲೆ ಬಲೆ ಆಯ್ತು ನಾಲೆಜ್ ಇದೇ ಬಲ್ಲಿಂದ 3 ಉಂಟು. ಓ ಮೈ ಗಾಡ್ ದಾದು ಬಲೆ ಕೊನಲ್ಲ ಇದು ಹೆಚ್ಚಕಂತಿನ ಏನು ಟ್ಯಾಕ್ಸಿ ನಿಂಗೆ ಗೊತ್ತಾಯ್ತು ಸೌಂಡ್ ಬೈಕ್ ಇದ್ದಾನೆ ಇಟ್ಲ ಗೊರಕ ಹೋಯ್ತು ಓಡಿ ನಾವು ರೆಡಿ ಮಾಡ್ತಾ ಲಕ್ಲೆ ಬಾಬಾ
ಸರ್ಪ್ರೈಸ್ ಕ್ಲೋಸ್ ಯುವರ್ ಐಸ್ ಮಂತ್ಲೆ ಪೋಲೆ ಕಟ್ಲೆಗಾಯಿ ಕತ್ತಲೆ ಕತ್ತಲೆ ನೋಡು ಯಾ ನೀ ಹೊಡ್ಕು ಕಾಂಪರ್ ಕಟ್ಟಿದ್ದಾನೆ ಮಚ್ಚ ನನಗೆ ಪರಿಚಯ ಪಡ್ಡೆ oke untuk pakar ya ada tuh dulu mana dulu next open oke oke harus kalak kelar badit lak ya nado open play halo ayo yana ayo kaji yugo bangle bangle ಇರ್ಬನ್ನಿ ಗೊತ್ತಿಲ್ಲ ಅಂದಾಜು ಸೈಜ್ ಕಮ್ಮಿ ಸರಿ ಅಪ್ಪನು ಕರೆಕ್ಟ್ ಅದ ಎಲ್ಲ ದುಬೈ ಹಿಡ್ದು ಕನಪು ಮಾರ ಒಂದು ಕೂಟ್ಲಾಡ್ದು ಬರೋದು ಕರೆಕ್ಟ್ ಸೈಜ್ ಅದ ಕರೆಕ್ಟ್ ಬಂದಿರತ್ತೆ ಎನ್ನ ಓನ್ ಅರ್ನ್ ಮಲ್ದಿನ ಮನಿತ ಕಾಸು ಕಂಡದು ಕಂಡದು ಎಲ್ಲ ಕಾಸು ಕಂಡದು ವ್ಯಾಲ್ಯೂಸ್ ಎಲ್ಲ ಕಾಮುಂಡು ಸತ್ಯ ಎನ್ನನೇ ಕಾಸ್ತ ದಾದ ಪ್ರೂಫ್ ಆಗಿದೆ ಇದೆ ಅಂತ ಓಕೆ ಇಷ್ಟನಾ? ಸೂಪರ್ ಸರಿ ಅಪ್ಪನ ಸೈಜ್ ಮಲ್ಲಕಂತ ಮಲ್ಲ ಬೋರ್ಡ್ ಅಂಡ್ ಎಲ್ಲ ಕೂಚಿ ಅಂತ ಚಂದ ಇಷ್ಟನ ಪಲ್ಲೆ ಎಂಚಂಡ್ ಪಲ್ಲೆ ಕನ್ನಡಿ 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 ಸೂಪರ್ ಅಂದ್ರೆ ಸಬ್ಸ್ಕ್ರೈಬ್ and plus share ಮಾಡ್ತೀವಿ ಆರುಗು ಗಿಫ್ಟ್ ಲೈಟ್ ದೀಪಾವಳಿ ಅಂಡ್ ಆರುಗು ತರಬೇನೆಗೆ ಪಾಡ್ರ ಅಂದೊಂದು ಮೇನ್ ಬೋರ್ಡ್ ಇಷ್ಟ ಐರನ್ ಬಾಕ್ಸ್ ಫೈನಲ್ ಐರನ್ ಬಾಕ್ಸ್ ಬರ್ತದೆ ಅಂದ್ರೆ 10 ಕೆಜಿ ಇತ್ತು ಬರದಾದ ದುಡ್ಡು ಟಿಪ್ ಇದ್ದಕ್ಕಲ್ಲ ಫ್ರೆಶ್ ಬರದಾದ ಗಿಡ ಮತ್ತೆ ಬ್ಯಾಟ್ರಿ ಓ ಮೈ ಗಾಡ್ ಬಕ್ಕ ಫ್ರೆಶ್ ಬರ ಬ್ಯಾಟ್ರಿ ಪಾರ್ಟ್ ದಾದ ಮತ್ತೊಂದು ಅದಕ್ಕೆ ಅವೆಲ್ಲ ನಮ್ಮ ಒಂದಿನ ಹಾಳು ಬಾಕಿ ಸಾಯದ ಆಯ್ತು ಎನ್ಚಾಂಡ್ दादा बनार इंक सरप्राइज को कंदु बतिते बट इंक दादा ना अर्ना नेट ऑफ आतिन टाइम यानो फ्लाइट ट्रैक ಮಂತಾನಾಗ ಆಗುತ್ತಾನ ಅರ್ ಬರೋಂದಿಲ್ಲ ಪರ್ ಅಂಚೆ ಇಂಕುಲ ರೆಡಿ ಆದಿತ್ತ ಅರೆ ಗಿಫ್ಟ್ ಪ್ರೆಸೆಂಟ್ ಅಂತ ಸೊ ಅರೆ ಖುಷಿ ಅನ್ನೋನೇ ಖುಷಿ ಅಂಡೆ ಖುಷಿ ಅಂಡೆ ಗಿಫ್ಟ್ ಯಾಕೆ ಕಂಡು ಕೊಡ್ನಿ ಮಾರ ಗಿಫ್ಟ್ ನಿಕ್ಲೆ ಖುಷಿ ಜಾಸ್ತಿ ಕಾಸ್ಟ್ಲಿ ದ ಕಾಸ್ಟ್ಲಿ ಇದು ಮಲ್ಲ ದುಬೈದ ಪೀಸ್ ಬೈದು ದುಬೈ ಶೇಕ್ ಆಯ್ತು ಆರಡ ಬಂದಿರಿದ್ದೆ ಬಟ್ ಲಾಸ್ಟ್ ಟೈಮ್ ಫ್ರಾಕ್ ಬಂದಿದ್ದಾರೆ ಪ್ಲಾನ್